ಬಲಗೊಂಡು ಭಕ್ತಿಯೋಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಸಂಸ್ತುತಿಸಿ ಅಂಬುನಿಧಿಯ ಪದೆಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಗೆ ಪೋಡ ಮಡುತ್ತವಲ್ಲಿ ಬೆನಿ ಕಥಾಮೃತ. ವಾಸುದೇವ ಸುಧಾರಂದಾಗಿ ರಾಮಕೃಷ್ಣರುಂದಾಗಿ ಆ ಆ ಆ ಆ ಆ ವಸುದೇವ ಸುತ ರಾಮ ಕೃಷ್ಣ ಒಂದಾಗಿ ಕಳ್ಳನ ಸುಯಿರಿ ಕಳ್ಳನ ಸುಯಿರಿ ಮಧುರೆಯೊಡೆ ತನವ ವಸುದೇವ ಸುತ ರಾಮ ಕೃಷ್ಣನೊಂದಾಗಿ ಕಳ್ಳ ಅಸುಯಿರಿ ಮಧುರೆಯೊಡೆ ತನವ ವಸುಮತೀಶ್ವರಗಿತ್ತು ಬೆತ್ತ ಬರ ಬರಕ್ಕೆ ವಸುಮತೀಶ್ವರಗಿತ್ತು ಬೆತ್ತವರ ವರಗೆಯವು ಕುಶಲದಿ ಪಡೆದು ಮುದಗೊಂಡು ವಸುದೇವ ಸುತ ಆ ಆ ಅಣ್ಣ ಕೃಷ್ಣ ಭೂಮಿಗೋದು ನಾದ ಲೋಕ ಕಂಟಕೆಯಾದ ಮೆರೆಯೊಂದಿದ್ದಿನ ಕಂಸನು ಗೆದ್ದ ಶಾಂತಿ ಸ್ಥಾಪನೆ ಮಲ್ತ ಅಂದು ಕರ್ಪಿಲ್ಲದಲೈ ಕಣನೀರಿಡು ಕೈದೆಕ್ಕೊಂದಿದ್ದಿನ ಅಪ್ಪ ಅಮ್ಮೆಲ್ಲ ಬುಡುಪಾಯ ಅಂದಂದು ಕುಲ ಪುರೋಹಿತರಾಯನ ಗಾರ್ಗೆರು ನಮ್ಮ ಇರುವೇರ್ಲ ಬರಿಕುಲೆದ್ದಿದ ಒಂಜಿ ಪಾತೆರ ಪಂಡೆರತ್ತ ಅಂದು ಕೃಷ್ಣ ಗುರುಗಾರ್ಗ್ಯಾರ ಭೀಮತಾದಿ ಗುರುಗಾರ್ಗ್ಯಾರ ಭೀಮತಾದಿ ಸಕಲ ವಿದ್ಯೆಗಳ ಗುರುಮುಖದೊಳ್ ಉಪದೇಶ ಪಡೆಯೇ. ಗುರುಗಾರ್ಯರ ಬಿಮತದಿ ಸಕಲ ವಿದ್ಯಾದಿಗಳ ಗುರುಮುಖದೊಳುಪದೇಶ ಪಡೆಯೇ. ಮೆರೆಯುವ ವಂತಿಪುರದೊಳಿಯ ಸಾಂದೀಪನಿಯೋ, ಮೆರೆಯುವ ವಂತಿಪುರದೊಳಿಯ ಸಾಂದೀಪನಿಯ ಪರಮ ಶಿಷ್ಯರೆಂದೆನಿಸಿ, ಪರಮ ಶಿಷ್ಯರೆಂದೆನಿಸಿ. ಕೃಷ್ಣ. ಅಣ್ಣ. ಆರ್ ಪಣ್ಣಿನ ಪಾತೀರ ತಿಲ್ಲುಂಡು. ಇತ್ತ ಅತ್ತಾಪುಂಡು ಬರವು ಸರವು ಕಲ್ಪಡು ಮಗ. ಅವಂತಿ ನಗರುಡು ಪಣಿ ಪಣ್ಪುಣ ಮಹರ್ಷಿಲು ಉದರ್ ಪೋಯಿನ ಐಗುಳುಳ್ಳೆ. ಅರನಡೆ ಪೋದು ವಿದ್ಯಾವಂತರಾದ ಬಲೆ ಜೋಕುಲೆ ನಮ್ಮ ಬೇಲ ಪೋದು ಗುರುಹಿರಿಯರ ಆಶೀರ್ವಾದ ಪಡೆದು ಬತ್ತತ್ತ. ಅಂದಣ್ಣ, ನಮ್ಮ ಬತ್ತಿ ಉದ್ದೇಶನು ಐಗುಳಡ ತಿರಿಪಾಯ. ನಮಕ್ ಶಿಷ್ಯ ದೀಕ್ಷೆ ಕೊರಿಯರು. ದಿನಕ್ಕೊಂಜೆ ತಲಕ ಅಜ್ಪತ್ತ ನಾಲು ವಿದ್ಯೆಲೆನು ನಮಕ್ ಕಲ್ಪಾಯರು. ಅಂದು. ಎಂಕ್ ತೆರಿನೇನು ಕಲ್ಪಾಯ ನನ್ನ ದಾಲ ಇಜ್ಜಿ, ನಿಖಲು ಎಲ್ಲೆನೆ ಇಲ್ಲಡೆ ಪೋಲಿ ಪಂದು ಅಪ್ಪಣೆ ಕೊರಿಯರತ್ತ. ಅಂದ ಕೃಷ್ಣ, ನಮ್ಮ ಇತ್ತನೆ ಐಗುಳ್ನಡೆ ಪೋದು ಅರ್ನ ಆಶೀರ್ವಾದ ಪಡೆಯನರ ಪಿದಡುಗನ. ಆವಣ್ಣ, ಪೋಯಿ. ಗುರುಕುಲದೊಳಗೋಜ ವಿಪ್ರಸಾನೀಪನಿ ವರಪುತ್ರರನು ನೆನೆ ನೆನೆದು ಆ ಆ ಆ. ಗುರುಕುಲದೊಳಗಜ ವಿಪ್ರಸಾದೀಪನೆ ವರಪುತ್ರ ನಳಿವನು ನೆನೆ ನೆನೆದು ನೆನೆ ನೆನೆದು ಹೊರಗುವ ಸತಿಯ ಸಂತೈಸುತ್ತಲಿರುತ್ತಿರೇ, ಕೊರಗುವ ಸತಿಯ ಸಂತೈಸುತ್ತ ಇರುತ್ತೀರೆ. ಹರಿ ಬಂದು ಮಣಿದು ಬೇಳಿದನು. ಆ, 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 ಆ. ಕುಮುದ. ಸ್ವಾಮಿ, ಈ ಗುರುಕುಲಟ್ಟು ಯಾನು ಗುರು, ಈ ಗುರುಪತ್ನಿ. ಈ ಇಂಚ ಉಪ್ಪುನಿ ಸರಿಯತ್ತು ಒಕ್ಕೆಂಚ ಉಪ್ಪಡು ಸ್ವಾಮಿ. ಈ ಇರ್ಚನೆ ಕಣ ನೀರು ಪಾಡೊಂದಿತ್ತಾಂಡ ಮುಲ್ಪ ಕಲ್ತಿನ ಚೋಕುಲೆಗ್ ವಿದ್ಯೆ ತರೆಕು ಪೋವ. ಅವಂದು ಸ್ವಾಮಿ. ಸ್ವಾಮಿ, ಅವು ಎಂಕ್ ಅರ್ಥ ಆಪುಂಡು, ಆಂಡ ಪರಿಣಾಮ ಮಾತ್ರ ಸೊನ್ನೆ. ಎನ್ನ ಮುದ್ದು ಕುಮಾರೆ ಆ ಮಣಿಕರ್ಣನ್ ಯಾನೆಂಚ ಮರಪಡು ಸ್ವಾಮಿ? ಸಾಧ್ಯ ಉಂಡು ದೇವಿ. ಎಂಚ ಸ್ವಾಮಿ? ನಮ್ಮ ಆಶ್ರಮದ ಜೋಕುಲೇನು ನಿನ್ನ ಕರ್ಲಗುಡಿ ಮಣಿಕರ್ಣೆ ನೆನೆ ತಂದು ಮೋಕೆ ತೋಜಾಲ. ಆವು ಸ್ವಾಮಿ. ಉಂತು ಏರಾ ಇಂಚಿ ಬರುತ್ತುಲ್ಲೇರು. ಐಗುಳೆಗ್ಲ ಅಪ್ಪೆರೆಗ್ಲ ಅಡ್ಡಬೂರೊಂದುಲ್ಲ ಶ್ರೇಯೋ ಬಂದರಾಲೆ. ಮುದದೊಳಿ ಗುರುಪದಗೆ ಕಾಣಿಕೆ ಒದಗಿಸುವೆ ಎಂದಾಮೋ ಬಂದಿರೆ. ಒದಗಿಸುವೆ ಬೆಂದಾವು ಬಂದಿರೆ ವದನ ಬಾಡಿಬುದ್ಯಾಕೆ ವದನ ಬಾಡಿಬುದ್ಯಾಕೆ ಚಿಂತೆಯ ಹದನವೇನು ಹದನವೇನು ವದನ ಮಾಡಿದುದ್ಯಾಕೆ ಚಿಂತೆ ಹದನವೇನು ಮುದದೊಳಿ ಗುರು ಪದಕ್ಕೆ ಕಾಣಿಕೆ ಒದಗಿಸುವೆಂದಾವು ಬಂದಿರೆ ವದನ ಮಾಡಿದುದ್ಯಾಕೆ ವದನ ಮಾಡಿದುದ್ಯಾಕೆ ಚಿಂತೆಯ ಹದನವೇನು ಚಿಂತೆಯ ವದನವೇನು ಗುರುವರಿಯ ವದನ ಮಾಡಿದು ಜಾಗೆ ಚಿಂತೆಯ ವದನವೇನು ಗುರುವರಿಯ ಗುರುವರಿಯ ಗುರುಕುಲೆ ಕೃಷ್ಣ ಈರೇ ಪಂಡಿನಂಚ ಗುರುರು ನಡ್ದು ಬಿಡುಗಡೆ ಆಡುಂಡಾಂಡ ಸ್ನಾತಕೆ ಐನಾಯೆ ಗುರುದಕ್ಷಿಣೆ ಸಂದಾವೊಡಿಗೆ ಅಂಚಾದ ಗುರು ಕಾಣಿಕೆ ಇನ್ಸಿನಾಂದ ಸಂವಿಧಾನೊಡ್ದು ಅಪ್ಪಣೆ ಆವಡು ರಾಮಕೃಷ್ಣರೇ ಐಗುಳೆ ಗುರುದಕ್ಷಿಣೆ ಸಂದಾವನ ನಿಖಲ ಕರ್ತವ್ಯಲ ಅಂದು ಅಂಚಾದು ಶಿಷ್ಟಾಚಾರಗೂ ಬೋಡಾಂಡ ಒಂಜಿಪುದ ಕನಕ ಅತ್ತುಂಡ ಕಜಿಪುದ ನಟ್ಟಿಕಾಯ ಕೊರಿಯಂಡಯಾವು ಆ ಉಂದುದಾನೆ ಅಪ್ಪಿರು ದುಃಖಡು ಕಣನೀರು ದೆತ್ತೊಂದುಲ್ಲೇರು ಆ ಇಸೇನಿ ಕೇಳ್ಲೆಪ್ಪ ಬಾಲಮುರಾರಿಯೇ ಗೋಪಾಲ ಗೌರಿ ಮುರಾರಿಯೇ ಬೀಳುವುದೇನೆಲ್ಲ ಗೋಳ ದೈತ್ಯಾರಿ ಬಾಲನ ಮರಣವನೆನೆದೆನ್ನ ಸತಿಯು ಗೋಳಿಡುತ್ತಿಜಡಲ್ಲಿ ನಿತ್ಯ ದುರ್ಗತಿಯು ಬಾಲನ ಮರಣವ ನೆನೆದೆನ್ನ ಸತಿಯು ಗೋಳಿಡುತ್ತಿಯಳಲ್ಲಿ ನಿತ್ಯ ದುರ್ಗತಿಯೋ ಬಾಲಮುರಾರಿ ಗೋಪಾಲಕ ಶೌರಿಯೇ ಮುರಾರೇ ಕೃಷ್ಣ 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 ಐಗುಳೆ ಸೃಷ್ಟಿಡು ಆದಿಡು ಮಾತಲ ಜಲಮಯ ಆದಿ ಪುನಗ ಬಾಲಮುಕುಂದ ರೂಪಡು ಆಲದ ಇರತ ತೂತೆ. ಆ ಆದಿಮೂರ್ತಿನೇ ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ ಪಂದು ಪಂಚರಿಗೆ. ಕೃಷ್ಣ ಈ ಕುಮುದಿನಿನ ಕೈಪತ್ತಿದು ಗೃಹಸ್ಥಲ ಆಯ ಸಕಾಲೊಡು ಪುತ್ರ ಸಂತಾನಲ ಆಂಡು ಮಗಕು ಮಣಿಕರ್ಣೆ ಬಂದು ಪುದರದೀಯ. ಒಂಜಿ ದಿನ ಪ್ರಭಾಸ ತೀರ್ಥ ಪಂಪಿ ಪಾವನ ಕ್ಷೇತ್ರಡು ಬಾಲ ತೀರ್ಥಮಿಯರೆಂದು ಜತ್ತಿನಾಯೆ ವರನೇ ತೋಜಾಂದೆ ಪೋಯೆ. ಆಯಿರ್ದು ಬೊಕ್ಕ ಮಣಿಕರ್ಣನು ತೂಯಿನ ಕುಲೆ ಇಜ್ಜಿ ಉಂದುವೇ ಎಂಕಲ್ಲ ವ್ಯಥತ ಕತೆ. ಐಗುಳೇ ಕೃಷ್ಣ ವಸುದೆ ಮೂರನುಳಿರಲು ತರುವೆನು ಬದಿಯದಲ್ಲ. ಭಗವಾನ್ ಕೃಷ್ಣ ಇನ್ನ ಪುಣ್ಯ ಪೋದಲಿದ್ದು ಸಾಕ್ಷಿಯಾದ ಪಂಪಿ ಪ್ರತಿಜ್ಞೆ ಕೇಳಿ ದಾನಪ್ಪ ಕಣ್ಮದೆಯಾದ ಪೋತಿನ ಇನ್ನ ಕುಮಾರೆ ಮೂಜಿ ಲೋಕಡು ಓಲಿತ್ತಿಂಡಲ ನಾಡದು ಕೊಡೊಂದು ಬರ್ಪ. ಕೃಷ್ಣ ಇಂಚ ಪ್ರತಿಜ್ಞೆ ಪಾಡ್ಯರ ವಲ್ಯಪ್ಪ ರಕ್ಕಸರು ಪದವಿ ತಿಂದಿತ್ತಂಡ ದಾನ ಮಲ್ಪುನಿ ಕೃಷ್ಣ. ಐಗುಳ ಬಿಡು ಬಿಡು. ಬಿಡು ಬಿಡು ಹುಡುಗನೆ ಮರಳುವೆನೆ ಹಡಿಗರ ದೇನ್ಗನ ಮೃಡನೆಲ್ಲ ಮಡಂಗಿದೆ ಹುಡುಗಿ ತಾಯೇನು ತಿಟವು. ಗುಡ್ಲೈನ್ ಎಂಗ್ಲ ಕಚ್ಚ ಸಾಮರ್ಥ್ಯ ಸಂಚಾಡ್ತೀಯರ ಬಲ್ಲಿ ಎಲ್ಲ ಪ್ರಾಯೋಡೆ ಏತೋ ರಕ್ಕ ಸೇರಿಕೆ ನಕುಲಿಂಕುಲು ಲೋಕೋ ಲೋಕಡು ಓ ಲಿಕ್ಕರಲ್ಲ ಒಂದಾಗಿಲ್ಲ ಬಡಿದೆ ಇನ್ನು ಮಗನಿಗೆ ಕೊಂಡಾಡುವ ಎಡ್ಡಾವಡಪ್ಪ ಅಂಡ ಕಣ್ಮರೆಯಾಯಿನ ಎನ್ನ ಮಗೆ ಇನಿ ಬರುವೆ ಎಲ್ಲ ಬರಿ ಪಂಪಿ ನಿರಾಶೆಯಾದ ಕೂಂಡು ಜೋಕುಲೆ. ರಾಮಕೃಷ್ಣರೇ ನಿಖಲ ಅನ್ವೇಷಣಾ ಕಾರ್ಯನು ಪ್ರಭಾಸ ಕ್ಷೇತ್ರೋದ್ದೆ ತೊಡಗಾಲೆ. ಶುಭಮಸ್ತು. ಗುರುಕುಲ್ನ ಪಣೆದಂಚ ಈ ಪ್ರಭಾಸ ಕ್ಷೇತ್ರಗು ಭಕ್ತ ನಮ್ಮ ಈ ಅನನ್ಯ ಭಕ್ತಿಡು ಜಲಾಧಿಪತಿ ವರುಣನು ಸುಗಿತೊನ್ಗನ. ಕೃಷ್ಣ ಓಂ ವರುಣದೇವಾಯ ನಮಃ. ಓಂ ವರುಣದೇವಾಯ ನಮಃ. ಓಂ ವರುಣದೇವಾಯ ನಮಃ. ಈ ಎಲುವ ವರ್ಣನೆ ಮಗನು ಆ ಜಯ ಜಯ ಕೃಷ್ಣ ವರಿ ಮಾಧವ ವರಿ ಮಧುಸೂದನ ವಿಷ್ಣು ದಾಮೋದರ ಕೃಷ್ಣ ಶುಭೋದಯ ಮಾಧವ ಶ್ರೀಧರ ವಿಘ್ನ ವಿಚ್ಛೇದನ ಹರಿಪ್ರಹ್ಲಾದ ವರದ ಈಚಿಸು ಜಯ ಜಯ ಜಯತು ಜಯ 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 ಕೃಷ್ಣ ಮನ್ನಿಪೊಡು ಪ್ರಭು ನಿಜವಾದ ತಪ್ಪುಗಾರೆ ಯಾನತ್ ಬೊಕೇರಿಯಾ ದುಷ್ಟೆ ಪಂಚಜನ ಪನ್ಪಿ ರಕ್ಕಸಗು ಯಾನ್ ಆಶ್ರಯ ಕೊರಿಯ ಆಯ್ ಬೊಕ್ಕ ಪ್ರಾಣರೆನು ಪತದ ತಿನಿಯರೆ ಸುರುಮಲ್ತೆ ಸಾಂದಿಪನಿ ಗುರು ಮಹರ್ಷರನ ಮಗನು ತಿಂದು ದಿನ ರಕ್ಕಸೆ ಆಯಿನಿ ಆ ರಕ್ಕಸಗು ಶಿಕ್ಷೆ ಕೊಡ್ದು ಎನನು ಮನ್ನಿಪೊಡು ಪ್ರಭು. ವರುಣ ಎಂಕ್ ನಿನ್ನ ಮಿತ್ತ ಪಿಸಿರಿಜಿ ಆ ರಕ್ಕಸೆ ಓಲುಲೆ ಆನು ತೊಜಪಾಲ ಯಾನೇ ಕೆಟ್ಟು ಬರ್ಪೆ. ಸ್ವಾಮಿ ನಾಗಶಯನೇ ಆಯಿನಾಯಿ ಮೀನೋ ಏಮೆನೋ ಅವತಾರದೆತ್ತಿನಾಯಿ ಬಲ ತಾದಿ ತೋಜಿಪಾವೆ ದುಂಬು ಪೋಯಿ. ಈತ ಸಾಗರ ಗರ್ಭದಲ್ಲಿ ಧೂತಗಳ ಪಂಚ ಜನನೆಮ್ಮದಿ ಎತ್ತಿರಲು ಬಳಿ ಬಂದು ನುಡಿದನು ಪ್ರತ್ಯಾನವಾಗಿ. ಹೊಳ್ಳಿರಿ ಬಿಸಿಲು ಬತ್ತನೆ ಏನೆಂದು ಗೊತ್ತಾಯ್ತು. ಕಡಲ ಗರ್ಭದ ಅಧಿಪತಿ ಏರೆಂದು ಕೇಂದರ ಪಂಚಜನಂದಿಗೆನಲ್ಲ ಅಂಚಂದು ಪರಳಿ ಪತ್ತಿಂಚಿತನ ಕಾರ್ಯ ಪನ್ಪೆ ಕೇಳೆ. ಚರಣ ನುಡಿಯನು ಕೇಳಿಕೋ. ಆ ಪುದರು ಪನ್ಪಿ ಎನ್ನೆ ಅಜ್ಜರಾಯಿನ ಹಿರಣ್ಯಕಶು ಮಹಾರಾಜರು ಮಾತ್ರ ಅರೇನ ಆಯ ಆಕಾರದಂತೆ ನಿಜ ರೂಪಡು ತೀರಂತೆ ನರಮೃಗ ಅರೆಮೃಗ ಅದ ಚೆರಿಯರು ಅಂಚಾದ ಶೋಣಿತಾಪುರದ ಮಿತ್ತು ಎನ್ನಂಚಿನಗ್ಲಗು ಅಭಿಮಾನ ವಿಶ್ವಾಸ ಕಡಿಮೆಯಾಡು ಯಾನ ವರುಣನು ಪುಗರ್ದು ಆಸರೆ ಪಡೆಯ ಆ ದಾನೆಗೆ ಅಮಸಾಡು ಪಾರ್ ಬರ್ತೀನಿ ಸಾಗಿರ್ದಾಯ ಪಂಡಿ ಪಾತ್ರ ದಾನೆಗೆ ಏರಾರಟ್ರು ಕದಿಮ ಜೋಕುಲು ಇದಾಗ ದಾಳಿ ಬಂದಿದರಿಗೆ ಅಪಗಾಂಡ ಆಕ್ರಡಂಚಿನ ಬುಡರ ಬಲ್ಲಿ ಓಯಣ್ಣ ಬಂದರು ಬರಡಿಸಬೇಕು. ನೆಲೆಯ ನರದೀಪಕ್ಕೂ ಕಳನ ಒಯ್ದ ವೀರರಾರುಗಳು ವೀರನ್ನೋಳು. ಓ ನಿಕ್ಲೆನ ಇಡಬೈದಿನ ಜೋಕುಲು ಅಂದ್ ಅಪ್ಪಣ ಇಜ್ಜಂದ ಇಡಬತ್ತಿನ ಒಂಜಿ ಎಂಕ್ಲೆನ ಚಾಕಿರ್ದಾಗ ನೋತಿನ ಕುರಂಜಿ ಹಾ ನಿಕ್ಲೆನ ದಸ್ತವಗಿರಿ ಮನ್ಪೆರ ಬತ್ತಗ್ಲೆನ್ ಕೆನ್ನ ಬೊಕ್ಕೊಂಜಿ ಹಾ ಇಂಚ ತಪ್ಪುದ ಮೆತ್ತು ತಪ್ಪ ನಿಕ್ಲೆನ ಇಂಚನೆ ಬುಡ್ರೆ ಬುಜಿ ದುಷ್ಟಗಳ ಮೇಲೆ ದುಷ್ಟಗಳಲ್ಲಿ ನೀನು ನಮ್ಮ ಶ್ರೇಷ್ಠ ಗುರುದ ತರುಗಾನನ್ನು ದಿಟ್ಟತನದೊಳೈದಾಗೈದ ದಟ್ಟ ನರುವೇಲ. ಗುರುಪುತ್ರನ ಅಪಹಾರ ಮಂತಿನೇನು ತೆರೆದು ನಿನ್ನನ್ನು ವಿಚಾರಣೆ ಮನ್ಪೆರ ಬೈದ ಸತ್ಯಪನು ಎಂಕಿಲ್ಲ ಗುರುಪುತ್ರ ಓಲಲೆ ಸಿಕ್ಕ ಮನುಜರ ಸಿಕ್ಕ ಮನುಜನನ್ನು ನಾನು ಸಿಕ್ಕನೆಂದು ಬಿಡುವನಲ್ಲ. ಕಕ್ಕ ಬಂದೆನ್ನ ಕೈಗೆ ಸಿಕ್ಕಿ ಬಿದ್ದೀರಿ. ಅಯ್ಯೋ ಬುದ್ಧಿ ಗಟ್ಟಿ ಜೋಕುಲೆ ನಿಕ್ಲಗಿ ಯಾಡು ದಾನಂತ ಪನಡು ದಾನೆ ಕೈకి ತಕ್ಕ ನರ ಮಾಡ್ಯಾನು ತಿನಂದೆ ಬಿಟ್ರೆ ಯಾನತ್ತ ಅಂಚಾದ ನಿಕ್ಲನ ಗುರುಪುತ್ತರು ಮುರನೇ ಫಲಹಾರ ಮಲ್ತೆ ಅಂದನವೋ ಕಾಟ್ರ. ಇಳೆನರು ಬದುಕು. ಅಯ್ಯ ಇಳೆನರನ್ನು ಉಂಡಿದ್ದು ಮಲದ ಧನುಜ ನಿನ್ನಾಳ ಇಳಿಸಿ ಬಿಡುವೆ ಚರಣಗಳನ್ನ ತೊಳೆದು ರೋಷವ. ಅಂದವೋ ಕಾಟ್ರ ಕಸ ಕಾಯ್ಗದಕ್ಕಿ ಪಾಪದ ಕ್ಲೀನ್ ನಿಂಗದ ಅಭ್ಯಾಸ ಆತನು ಅಂಚಾದ ಈ ಬಾರಿ ಬಲಾಜೆ ಬಂತ ಸೊಕ್ಕು ನಿನ್ನ ಕಡೆ ಕೇಳ್ತಾನೆ ಇತ್ತೆ ನೀನು ಚಾರ್ಪಿ ನೀರ್ಪಾವೆ. ಅಪಗಾಂಡ ತೂಕ. ಹರಿಯ ಸತ್ರಾಗತದಿಂದಲೇ ದುರುಳನ ತರಕಾರಿ ಕೆಡೆದಿರೆ. ಮಂಡಿಪು ಕೃಷ್ಣ. ಮರಳಿ ಮನದೇ ಗುಲದಿ ಜ್ಞಾನದ ಸ್ವಡರು ಪ್ರಜ್ವಲಿಸೇ ಹರಿಯ ಚರಣಕ್ಕೆ ಮಣಿಯುತೆಂದನು. ಪರಮ ಪಾತಕಗೈದೆ ಎನ್ನನು ಹರಿಗೆ ಮನ್ನಿಸಿ ಮೋಕ್ಷ ಕರುಣಿಪುದೆನಲು. ಹರಿ ನುಡಿದ ಮೋಕ್ಷ ಕರುಣಿಬುದೆನಲು ಹರಿ ನುಡಿದ ಶ್ರೀಧರನೇ ನೀನೆನ್ನ ಕುರುಹಿಗೆ ಮೋದದಲ್ಲಿ ಧರಿಸಿದ ಗೋ ಶಂಕವ ಆದಿಮೂರು ದಿವಾಸುದೇವನೇ ಸಾಧಿಸುಳಿತು ಶ್ರೀಧರನೇ ಜಯ ಜಯ ಜಯದು ಜಯ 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 ಜಯ. ಅಯ್ಯೋ ಕೃಷ್ಣ, ನಿನ್ನ ಪಗರಿಲು ಎನ್ನ ಕಾಯಗು ಕಂತದ ನಿನ್ನ ಗುರುಪುತ್ತ ನಾಡುನುಲ್ಲಂದು ತೋದಂದಿತ್ತನು ಕೃಷ್ಣ. ಕೃಷ್ಣ, ಏ ಲೋಕದ ಉದ್ಧಾರಕರ್ತೆ, ನನ್ನ ದಾಕೆ ದ್ವೇಷ ಕೃಷ್ಣ. ಎನ್ನ ಬಲಗಣ್ಣು ಗಾಜಿನ ಈ ಬೊಲ್ಪು ಸುಜ್ಞಾನ ಜ್ಯೋತಿ ದುವೇ ಯಾವ ಕೃಷ್ಣ, ಮೋಕ್ಷಂ ದೇಹಿ. ಪಂಚಜನ ನಿಕ್ ಸೈಪಿಕಾಲಡಾಂಡಲ ಪಶ್ಚಾತ್ತಾಪ ಪುಟ್ಟುಂಡತ್ತ ನಿನ್ನ ಕಡೇತ ಆಸೆ ಎಂಚಿನ ಅಂದುಪನು ನಡೆಪಾದು ಕೊರ್ಪೆ. ಎನ್ನ ಹೆಚ್ಚಿನ ಕರುಣ ಕೊಡಲ ಗರ್ಭದ ಈ ಕರಿಯ ಕಶಪ ಗೋತ್ರದ ಶಂಖಾಕೃತಿರು ಕರಿಯ ಕೃಷ್ಣ. ಈ ಶಂಖಾಕೃತಿರು ಮಂಗಳ ಧ್ವನಿ ಪಿದಾಡ್ಲಕ ಮಂತ ದ್ವೇ ಯಾವ ಕೃಷ್ಣ. ನನ್ನ ಮಿತ್ತಗ ಈ ಪಂಚಜನ ಶಂಖಗ ಪಂಚಜನ್ಯ ಎಂದು ಪುದರುದಿಲ್ಲ ದ್ವೇ ಯಾವ. ಆವಡು ನಿನ್ನ ಆಸೆನು ನಡಪಾವೆ. ಈ ಲೋಕಕಂಟಕನು ಗಿರ್ನೇಕ ದೇವತೆಗ್ಲ ಸಂತೋಷ ಆದುಪ್ಪು ವೈವಸ್ವತನು ನೆನೆತಂಡು ಯೋಗ ಶಕ್ತಿಡ ಶೈಮಿನಿದಂಚಿಪೋಯಿ. ಆಹಾ, ಉಂದುವೆ ಶೈಮಿನಿ ಪಟ್ಟಣದ ಬಡಕಾಯಿ ಬಾಗಿಲಾದುಪ್ಪೋಡು ಅಂಚಾದ ನಮ್ಮ ಬತ್ತಿನೇನ ಯಮದೇವರೆಗು ತೆರಿಪಾಯರೆ ಬೋಡಾದ ಈ ಪಾಂಚಜನ್ಯನ ರೌರಿಸದು ಬುಡ್ಪೆ. ಅಯ್ಯ, ಜಗತ್ತುಡು ಜೀವಕೋಟಿಲೇನ ಆಯುಷ್ಯ ಮುಗಿದಾನಗ ಅಕುಲ ಸಾಯ್ಪೇರು ಆಪಿಲೆಗು ರೌದ್ರಮೂರ್ತಿ ಆದಲ ಪುಣ್ಯವಂತರಿಗೂ ಸೌಮ್ಯಮೂರ್ತಿ ಆದಲ ತೋಜಿದು ಬರ್ಪೆ. ಆಂಡ ತೆಂಕಾಯಿ ಸಬೆಟ್ಟು ಪಾಪಿಲೆನ ವಿಚಾರ್ಯಗಾದು ಕಾಲದಂಡ ಪಾಶಲೆನ ಅಪ್ಪೆ. ಅಂದಪ್ಪ. ನಿಚ್ಚದಂಚ ಇನಿಲ ತೆಂಕಾಯಿ ಸವೆತ ಬೈದೆ. ಆ. ಓಲು ನಮ್ಮ ಕಾರಣಿಕರ ಚಿತ್ರಗುಪ್ತರ ಸವೆಕ ಬರಡ. ಯಮಧರ್ಮರಾಜರಿಗೆ ಸೊಲ್ಮೆ ಸಂತಾವನ್ವಾ. ಆ ಚಿತ್ರಗುಪ್ತರೇ, ನಿಚ್ಚದಂಚ ಇನಿಲ ಪ್ರೇತಾತ್ಮಲೇನ ಪಾಪ ಪುಣ್ಯ ವಿಚಾರಣೆಗ ತೊಡಗಗನ. ಆವು ಪ್ರಭು. ಏನಪ್ಪ? ತಂದೆಯ ಬೇರದಲ್ಲಿ ಗ್ರಾಹಕರನು ನುಣ್ಣಗೆ ವಂಚಿಪ ವೈಶನಿವ ವೈಶನಿವ ನುಣ್ಣಗೆ ವಂಚಿಪ ವೈಶನಿವಾಗ ಎಣ್ಣೆ ಬೆಣ್ಣೆಯಲ್ಲಿ ತನ್ನ ಚಕರದಿ ಬಣ್ಣ ವಿಸಂಗಳ ಬೆರೆಸಿದವ ಬಣ್ಣ ವಿಸಂಗಳ ಬೆರೆಸಿದವ ತನ್ನಯ ಬೇವರದಲ್ಲಿ ಗ್ರಾಹಕರನು ನುಣ್ಣಗೆ ವಂಚಿಪ ವೈಶನಿವ ವಂಚಿಪನು. ಈ ಪ್ರೇತಾತ್ಮ ಒರಿ ಬೆರಣನವು ದೇವಸ್ಥಾನಡು ಅರ್ಚಕೆಯಾದ ಅಲ್ತ ಸೊತ್ತುಲೆನು ಅಪಹಾರ ಮಲ್ತಿನಾಯೆ. ಆಸ್ತಿಗಾದ ಒಪ್ಪ ಪುಟ್ಟು ನಕ್ಲೆಲ್ಲ ಜನ್ಮ ಕೊರ್ನಕ್ಲೆಲ್ಲ ಕೆರಿಯೆ. ಕಡೇಕಾದ ದಿಕ್ಕು ದೆಸೆದಂತೆ ಬಾಯಿಗೆ ನೀರಿದಂತೆ ಕಾಯಿಲೆಡು ಕುರಿದ ಸೈತೆ. ಇಂಬೆಗ್ ಹೆಚ್ಚಿನ ಶಿಕ್ಷೆ ಪಲ್ಲೆ. ಈ ದುರಾತ್ಮನು ಕೊಂಬಿ ಪಾಕಗು ಪಾಡಿ. ಈ ಪ್ರೇತಾತ್ಮ ಒರಿ ವ್ಯಾಪಾರ ನಾವು ಲಾಭಗಾದ ಬೇ ಕಾಯ್ತಿನೈಕ್ ತಾರೈದನ್ನೆ ಬೊಳ್ನೈಕ್ ಸುಣ್ಣ ಬೆಲ್ ಅರಿಕ್ ಪೊಯ್ಯೆ ಬೆಲ್ಲದರವೆ ತಿಗೆತನೈಕ್ ಬೆಲ್ಲದರವೆ ಬೆರಕೆ ಮಂತದ ಮಾರಿನಾಯಿ. ಅವೇ ಅತ್ತಂದೆ ಕಳ್ಳಪಟ್ಟಿ ಬಂಡ ಗಂಗಾಸಾರ ಮಾರ್ದು ಏತೋ ಸಂಸಾರ ನಾಶ ಮಂತಿನಾಯಿ. ಇವೆಗ ಹೆಚ್ಚಿನ ಶಿಕ್ಷೆ ಪಲ್ಲೆ. ಈ ದುರಾತ್ಮಗೂ ಒಂಜಿರಾಟ ಭಾಗದ ಶಿಕ್ಷೆ ಒಂದು ಮುಗುಲಾಲ ಭಕ್ಷ್ಯ ಬೇರಿಕ ಕ್ಷಾರ ಕರ್ದಮ ಬೊಕ್ಕ ಕ್ರಿಮಿ ಭೋಜನ ನರಕಗು ಪಾಡಿ. ಹರಿಯ ಧ್ವನಿ ಹರಿಯ ಧ್ವನಿಯ ನಾನೆಂದು ಹರರೆಯನ ಚರಿಯು ಎನ್ನುತ್ತ ಧರಿಸಿ ದಂಡವ ಮೈಸನೇರುತ್ತ ಬರುತ್ತ ಕಂಡ. ಅವು ಎಂಚಿನ ಶಬ್ದ ಶಂಖನಾದತ್ತ. ಅಂದ ಪ್ರಭು, ನಮ್ಮ ಇಟ್ಟು ಶಂಖ ಜಾಗಟಿ ತಕುಲು ಏರುಲ್ಲೇರ. ನಮ್ಮ ಕುಲ ಅತ್ತು ಶಂಖಧ್ವನಿ ಕೇನುನು ನಮ್ಮ ಬಡಕಾಯಿ ಬಾಕಿಲಿಡ್ದು ಅಪಗಾಂಡ ದಂಡ ಪಾಶ ಬತ್ತೊಂದು ಎರುದ ಮಿತ್ತು ಕುಲ್ಲೊಂದು ವಿಚಾರಣೆಗ ಪಾಪೆ. ಈ ಇಡೆ ಬತ್ತಿ ಉದ್ದೇಶದಾನೆ ಶಂಕ ಉರಿತರ ದಾಯೆ ನಿಕ್ಕುಲು ಏರು ಬನ್ಲೆ. ವಾಸುದೇವನಯ್ಯ ನಾನು, ವಾಸುದೇವನಯ್ಯ ನಾನು, ದೋಷ ಬಹುದು ನುಡಿದು ತಪ್ಪೇ ಯಮರಾಯ. ಆ ಆ ಯಮರಾಯ. ವಾಸುದೇವನಯ್ಯ ನಾನು, ನಾನು ವಾಸುದೇವನಯ್ಯ, ವಾಸುದೇವನಯ್ಯ, ದೋಷ ಬಹುದು ನುಡಿದು ತಪ್ಪೇ ದ್ವೇಷ ಯಾಕೆ ಕಳುಹಿಸವನ ಬೇಸರಿಲ್ಲದೆ, ದ್ವೇಷವ್ಯಾಕೆ ಕಳುಹಿಸವನ ಬೇಸರಿಲ್ಲದೆ. ಆಗ ದ್ವೇಷವೇಕೆ ಕಳುಹಿಸವನ ಬೇಸರಿಲ್ಲದೆ, ವಾಸುದೇವನಯ್ಯ ನಾನು, ವಾಸುದೇವನಯ್ಯ ನಾನು, ದೋಷಬಹುದು ನುಡಿದು ತಪ್ಪೇ. ಆ ಆ ಆ ದ್ವೇಷ ಯಾಕೆ ಕಳುಹಿಸವನ, ಕಳುಹಿಸವನ, ಕಳುಹಿಸವನ ಬೇಸರಿಲ್ಲದೆ, ವಾಸುದೇವನಯ್ಯ ನಾನು, ದ್ವೇಷ ಯಾಕೆ ಕಳುಹಿಸವನ ಬೇಸರಿಲ್ಲದೆ ಯಮರಾಯ. ಯಮರಾಯ. ಯಮಧರ್ಮರಾಯ, ಎನ್ನ ಪುದರು ಕೃಷ್ಣೆ, ನನ್ನೇ ಬಲರಾಮೆ. ಗುರುಕುಲ್ನ ಉಪದೇಶದ ಪ್ರಕಾರ ಯೋಗ ಶಕ್ತಿಡು ಇಡೆಗು ಬರಡುಂಡಾಂಡ ಅವಂತಿ ನಗರದ ಸಾಂದೀಪನಿ ಮಹರ್ಷಿಲಿನ ಶಿಷ್ಯನೇ ರಿಂಕುರು. ಕಣ್ಮಲೆಯಾದ ಪೋದಿನ ಅರ್ನ ಮಗೇನು ನಾಡುದು ಬರೇರೆ ಅಪ್ಪಣೆ ಕೊರಿಯರು. ಅಂಚ ದುಂಬು ಬನ್ನಗ ಪಂಚಜನ ಪನ್ಪೀರು ರಕ್ಕಸೆ ಗುರುಪುತ್ರನು ಅಪಹಾರ ಮಂತಿನೇನು ತೆರೆದ ಕಡಲ್ಲು ದೆಂಗಿದೀತ ರಕ್ಕಸನು ಕೆರಿಯ. ಅಂಚ ಗುರುಪುತ್ರನ ಪ್ರೇತಾತ್ಮನು ಎಂಕಲ್ನೊಟ್ಟಿಗೆ ಕಡಪುಡ್ದು ಪುಣ್ಯ ಕಟ್ಟಣಡು ದೇವ. ದಕ್ಷಿಣ ಮಂತ್ರ. ಹರಿಗೆ ಹೊರದು ಮೋದನಿಂದ ನೀಯಲಾರಗಾದ ಬಾರಲ. ದಾಲಾತರಿ ಅಂದಪ್ಪ ಭೂಮಿಡು ಅಳಿದು ಯಮಲೋಕನು ಸೇರುನ ಜೀವಾತ್ಮಲೇನು ಪಿರ ಕಡಪುಡು ನಂಚ ಇಜ್ಜಿ ನಿಕುಲು ಇಡೆಗು ಬತ್ತಿನ ತಪ್ಪನು ಮನ್ನಿಪುವೆ ಚಾದು ಮುಲ್ತು ಬೇಗ ಬಾಲೆ. ಎಂಕಲು ಯುದ್ಧ ಯಜವಂತ ಎಂಕಲ ಗುರುಪುತ್ರನು ಕಳಪಡ್ಲೆ ಎಂಕಲ ಯುದ್ಧಗ್ ತಯಾರಾದ ಬೈದ. ಹರಿಯ ದಿಡದೆ ನನಿದು ಮಾಯಾ ಪುರುಷ ನಾರಾಯಣನೇ ನಾರಾಯಣನೇ ಸರಿಯೆಂದರಿತು ನಸು ನಗುತ್ತೆಂದಯಮ ಶ್ರೀಹರಿಗೆ ವಿನಯದಲ್ಲಿ ಗುರುಸುತನ ಜ್ಯೋತಿ ಸ್ವರೂಪನೇ ತರಗೆ ಕಳುಹುವೆ ಭೋಗಿ ತೋರಿಸು ಮರಳಿ ಕಳುವೆನಲೊಪ್ಪಿ ಹರಿ ಗುರುಕುಲಕ್ಕೆ ನಡೆತಂದನು. ಹರಿಯ ದೃಢತೆಯ ನರಿತು ಮಾಯಾ ಪುರುಷ ನಾರಾಯಣನೇ ನಾರಾಯಣನೇ ಹರಿಯೇ. ಹರಿಯೇ. ವಾಸುದೇವಾಯ ಜಯ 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 ಜಯ. ಏನನು ಮನ್ನಿಪಡುವೋ ಸ್ವಾಮಿ, ಗುರುಪುತ್ರನು ಕಡಪುಡುವೆ. ಅಂಡ ದುಂಬುದ ಭೌತಿಕ ಶರೀರ ಎಂಕು ಕೊರಿಯರೆ ಸಾಧ್ಯ ಇಚ್ಛೆ. ಜ್ಯೋತಿ ಸ್ವರೂಪಡುಪ್ಪುನ ಆತ್ಮನು ಕೊಂಡೋದು ಗುರುಕುಲೆಗು ತೋಜಾದು ಕೂಡ ಶೈಮಿನಿಗು ಕೊಂಡತ್ತದು ಒಪ್ಪಿಸಾವಡು. ನಿಯತದ ಸ್ಥಾಪಕೆ ರಾಯನ ಹಿರೇ ಪೊಲಿಪೆರ ಬಲ್ಲಿಯತ್ತೆ ಪ್ರಭು. ಯಮದೇವ ಅರ್ಥಾಂಡ್ ಏ ಪಂಡಿನಂಶ ಗುರುಪುತ್ರನ ಪ್ರೇತಾತ್ಮನು ಗುರುಕುಲೆಗು ದುರ್ಪಾದು ಎಂಕಲೆ ಕೊಡೊಂದು ಬರ್ಪ ಎಂಕ್ಲೆಗ್ ಪೋಯರೆ ಅಪ್ಪಣೆ ಆಡು ಪ್ರಭು. ಆವು ಪ್ರಭು. ಗುರುಕಿಲ್ನ ಪುಣ್ಯಪಾದಲೆಗ್ ಪ್ರಣಾಮಲು. ಎಂಕಲು ಕಡಲ ಗರ್ಭದ ರಕ್ಕಸೆ ಪಂಚಜನನು ಗೆದ್ದು ಯೋಗ ಶಕ್ತಿನು ಶೈಮಿನಿ ರಂಚಿ ಪೋಯ. ಇರ್ನ ಮಗನ ಪ್ರೇತಾತ್ಮನು ಜ್ಯೋತಿ ರೂಪಡು ಕೊಡೊಂದು ಬೈದ. ಈ ಜ್ಯೋತಿನ ಪಿರ ಯಮದೇವಗ ಪಿರ ಒಪ್ಪಿಸಾರೆ ಅಪ್ಪಣೆ ಆತನು ಪ್ರಭು. ನಿಕುಲು ಆನಿಯೋರ ಗುರುದಕ್ಷಿಣೆ ಕೊರ್ಪರು ಪಂದು ಭಾಷೆ ಕೊರ್ತಾರು ಜೋಕುಲ. ಎನ್ನ ಮಗನ ಆತ್ಮನು ಜ್ಯೋತಿ ರೂಪಡು ಕಣತರತ್ತ ಮುಂದುವೆ ಮಾತೆರ್ದಿಲ ಮಲ್ಲ ಗುರುದಕ್ಷಿಣೆ. ನಿಕುಲೆರ್ದವರ ಗುರು ಶಿಷ್ಯ ಪರಂಪರೆ ಎಂಚ ಉಪ್ಪಡು ಬಂದು ಲೋಕಗೆ ತೆರಿಪಾದು ಕೊರಿಯರು. ಜ್ಯೋತಿ ರೂಪದ ಈ ಆತ್ಮನು ನಿಕುಲು ಪಂಡಿನ ಯಮಲೋಕಗು ಪಿರಕಡಪುಡ್ಲೆ. ಉಂದುವೇ ಎಂಕು ಕೊರ್ಪುನ ಗುರುದಕ್ಷಿಣೆ. ಲೋಕಗೆ ಎಡ್ಡೆ ಆವಡು. ಭದ್ರಾಂ ಶುಭಂ ಮಂಗಳಂ. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಲೋ ಮಂಗಲೋ. ಮಹಾಗಣಪತಿಗೆ ಮಂಗಲೋ, ಸುಬ್ರಹ್ಮಣ್ಯನಿಗೆ ಮಂಗಲೋ, ಸರ್ವೇಶ್ವರಿಗೆ ಮಂಗಲೋ ಮಂಗಲೋ. ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ. ಚಲಿಸುವ ಜಲದಲ್ಲಿ ಮಚ್ಚಲಿಗೆ ಹೋದಿನ್ನತ್ತ ಚಲಿಸುವ ಜಲದಲ್ಲಿ ಬಚ್ಚನಿಗೆ, ಗಿರಿಯ ಬೆನ್ನಲ್ಲಿ ಪೊದ್ದ ಕೂರ್ಮನಿಗೆ, ಧರೆಯನ್ನು ಧರಿಸಿದ ವರಹವತಾರಗೆ, ತರಳನ ಕಾಜಶಿ ನರಸಿಂಹಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ.